ಕೋರ್ಂಡ ಹಾಲಿತ್ತಿನ ಎಡ್ಡೆ ಅಪ್ಪನ ಒಂಜಿ ಮನಸ್ಸು ಕೋರ್ಂಡ ಎಡ್ಡೆ ಪವರ್ ಹೌಸ್ ನೀ ಎಂಬೇರಿ ಏಪಲೆ ನಿಕ್ಲೆ ಎದುರು ಕೊರ್ಬೇರಾ ಆಯ್ತು ಸರ್ ಅಂದ ದೆತ್ತು ಕೊರಡ ದಿಜಿನ ಬರ್ಪುಜಾರ ನಿಕ್ಲೆ ಅದೇ ಬರ್ಪುಜಾರ ದಿಜಿನ ಯವ ಅವ ಹೆಂಗ್ ಗೊತ್ತಾಂಡೆ ಕಡೆ ಪ್ರೇಮಿ ಬಡವರ ಬಂಧು ಅಜ್ಜನ ಪುಲ್ಲಿ ಅಜ್ಜನ ಪುಲ್ಲಿ ಒಬ್ಬನ ಈ ಎನ್ನ ಮೈಕ್ ಈ ಎಡ್ಡೆ ಅಂಡು ಮೈಕ್ ಒಂಜಿ ಮ್ಯಾಂಗೋ ಮಿಲ್ಕ್ ಶೇಕ್ ಇರೆಗ್ ಆಗ ಆಗ ಲಿಂಬೋ ಐನ್ ಬರ್ರಿಡೆ ಬರೋಡ ಅದೇ ನಿಮಗೆ ಎಂತ ನಿಮಗೆ ಎಂತ ಒಂದು ಚೇರ್ ಇಲ್ಲಿ ತಂದು ಆರೆ ಮೂವಿಡ್ ಬರ್ತೀನಿ ಜ್ಯೂಸ್ ನೀವು ಮೂವಿಯಲ್ಲಿ ಎಂತ ಕುಡ್ದದ್ದು ಈರ್ ಮೂವಿಡ್ ಬರ್ತಾರೆ ಮಿಲ್ಕ್ ಶೇಕ್ ಯಾವುದು ಮ್ಯಾಂಗೋ ಚಿಕ್ಕು ಅಲ್ಲ ಸೀಕ್ರೆಟ್ ಮಾತ್ರ ರಿವೀಲ್ ಮಂತೊಂದಿಲ್ಲ ಸೀಕ್ರೆಟ್ ಅಂದ ಓ ಮೈ ಗಾಡ್ ಮತ್ತೆ ಜ್ಯೂಸ್ ಸೋಕ್ ಬರ್ತಾರೆ ಇಲ್ಲೆಲ್ಲ ಸೋಕ್ ತಿರ್ಗಿದ್ದಾರೆ ಹಾ ಧರ್ಮದ ಮಾತ್ರ ಶೋಕ್ ಬರ್ಪಿ ಕಾಸು ಕೊಡ್ತೇನೆ ಅಂತ ಶೋಕ್ ಬರ್ಪುಜಾರ ತುಳುಟು 1 ಮಿಲಿಯನ್ ವ್ಯೂಸ್ ಬರ್ಪುಣ ತುಳುಟು ಅವು ಮದಿಮೆ ಬ್ಲಾಗ್ ಬ್ಲಾಗ್ ಈರ್ನೆಕ್ ಬೈದಿನ ಅಕ್ಕನ ಮದ್ಮೆಗೆ ಸೊ ಏನಾಗ್ಲ ಅಕ್ಕನ ಮದ್ವೆ 1 ಮಿಲಿಯನ್ ವ್ಯೂಸ್ ಅಂಚನೆ ಅಣ್ಣನ ಮದಿಮೆಗೆ ಒಬ್ಬನಿಟ್ಟೆ ಕೃಷ್ಣರಾಜರ್ನ ನನ್ನ ಬೇಗಡು ಮದ್ವೆ ಉಂಡು ಐಕ್ 5 ಮಿಲಿಯನ್ ಆಪು ಡೈಮಂಡ್ ಐಕ್ 9 ಮಿಲಿಯನ್ ಆಪು ಏರು ಬೇರೆ ಕೃಷ್ಣರಾಜರ ಅರೆಗೆ 21 ವರ್ಷ 22 ಮಾತ್ರ ಓ ಅಂದ ಜನ ಕಾಗರ ಬೊಂಡ ಬರ್ಕೊಂಡು ದಿನವಲ್ಲ ಇರೆಗೊರ ಖರ್ಚಿಂಡು ಹೆಂಗಿದೆ ಖರ್ಚು ಈವೆಂಟ್ ಧರ್ಮದ ಅಂಡ ದಾಲ ಗಿಫ್ಟ್ ಕೊರ್ಪುಜಾರ ಗಿಫ್ಟ್ ಯಾನೇ ಮಲ್ಲ ಸೊತ್ತು ಒಬ್ಬೋ ಅಂದಿ ಅದೇ ಯಾನೇ ಮಲ್ಲ ಗಿಫ್ಟ್ ಅರೆಗೆ ಮದಿಮೆ ಬನ್ನ ಬೇಜಾರಾಳ ಸ್ಕ್ರಿಪ್ಟೆಡ್ ಗಡಿ ಗಡಿ ವರ್ಮ ವರ್ಷದ ಬಂದೆ ಸ್ಕ್ರಿಪ್ಟೆಡ್ ಸ್ಕ್ರಿಪ್ಟೆಡ್ ಒಂದೇ ಲೈನ್ ಅಂದು ರಿಪೀಟ್ ಮಾಡ್ತಾರೆ ಸರಿ ಬಂದ ನಿನ್ನ ನಿನ್ನ ಸ್ಕ್ರಿಪ್ಟ್ ಒಂದೇ ಲೈನ್ ಅವಳ ಸ್ಕ್ರಿಪ್ಟೆಡಾ ಪಪ್ಪ ತೂಪೇರನ್ನ ಈವೆಂಟ್ ಉಂಟು ಆಶೀರ್ವಾದ್ ಈವೆಂಟ್ಸ್ ಉಂಟು ಈವೆಂಟ್ ಪೂರ ಇತ್ತಿನ ಮೆಹಂದಿ ಮದಿಮೆ ಬರ್ತ್ಡೇ ಪಾರ್ಟಿ ಸಾವುದ ಎನ್ನ ಹೊರನೆ ಬರ್ತಡೆ ಬರ್ಪುನತ ಬೊಕ್ಕ ಒಣಸ್ಲ ಬರ್ಪೇರು ಅಂದೆ ಅಲ್ಪ ಅಲ್ಪ ಪಾಡುವೆ ಅಲ್ಪ ಅಲ್ಪ ಪಾಡುವೆ ಅದೇ ಪಾನಿಪುರಿ ಅರೆ ಲೋನ್ the ಕಾಲ್ ಪೂರ ಬರ್ಪು ಪೂರ ಉಂಡು ಕೃಷ್ಣರಾಜರ್ನ ಈವೆಂಟ್ ಬುಕ್ ಮಾಡ್ತಾರೆ ಕಮೆಂಟ್ ಮಾಡಿ ಅದನ್ನ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ವಿಡಿಯೋ ಮಾಡ್ತಾರೆ ಆ ಇನ್ಸ್ಟಾಗ್ರಾಮ್ ಐಡಿ ಬನ್ನಿ ಹೆಂಗ್ ಗೊತ್ತಿತ್ತು ಬೊಕ್ಕ ಸೌಂಡ್ ಪೂರ ಎಡ್ಡೆ ಹ್ಯಾಂಡಲ್ ಈ ಕಾಲೇಜ್ ಪೂರ ಪಾರ್ಟಿ ಪೂರ ಮತ್ತೆ ಕೆಲವು ಫಂಕ್ಷನ್ ಪೂರ ಅಲ್ಪ ಪೂರ ಸ್ಪೀಕರ್ ಪೂರ ಬೋಡಿಸಲ್ಲ ಇದಂತ ಬಣ್ಣ ರೋಡೇ ಮುಟ್ಟಲ್ಲ ಬರ್ತೀನಿ ಗಾಡಿ ಬಿಟ್ರೆ ಎಡ್ಡೆ ಗೊತ್ತು ಕಾರ್ ಪೂರ ಎಡ್ಡೆ ಗೊತ್ತು ಟೆಂಪೋ ಹೊಸ ಟೆಂಪೋ ಯೂಟ್ಯೂಬ್ ಕಾಸು ಹೊಸ ಟೆಂಪಲ್ ಇದೆ ಯೂಟ್ಯೂಬ್ ಅವಳಿ ಕಂಗ್ರಾಜ್ ಅವರೊಂದು ಯೂಟ್ಯೂಬ್ the ಕಾಸು ಹೋಗ್ಬೇಕು ಅಂದ್ರೆ ಟೆಂಪೋ ಕಾರ್ ಕಾರ್ ಇರ್ಕನಪ್ಪ ಕಾರ್ ಕಾರ ನಮ್ಮ ಕಾರ್ ರಾಯಲ್ ಎನ್ಫೀಲ್ಡ್ ಉಂಡು ಅವರೊಂದು ಯೂಟ್ಯೂಬ್ ಪೂರ ಈ ವರ್ಷ ಇದೆ ತಂದಿನ ಈ ವರ್ಷ ಹೆಂಗಿದೆ ರಟ್ಟು ವಾರದಲ್ಲ. ಅಪ್ಪಂಡಿ ಏನು ಈ ಜನ ಕಾಸು ಮಾಡ್ಕೊಂಡು ಆದಿ ಈವೆಂಟ್ಸ್ ಇದೆ ಕಾಸು 5 ಲಕ್ಷ ಅದಲ್ಲ ಒಂದು ಈವೆಂಟ್ 5 ಲಕ್ಷ 5 ಲಕ್ಷ ಒಂದು ಈವೆಂಟ್ಗೆ ಕಮ್ಮಿದ ಎತ್ತಿತ್ತುಂಡು ಕಮ್ಮಿದ ಎತ್ತಿತ್ತ ಕಮ್ಮಿದ 5,000 ಬತ್ತಿನ 5 ಕೋಟಿ 5 ಕೋಟಿ ಹೌದಾ ಬಂಗಾರದನ ಫಂಕ್ಷನ್ ಪೂರ ಕಮ್ಮಿಡು ಸುಧಾರ್ ಪೇರ್ ಬಂತೆ ಈರ್ನದಲ್ಲ ಫಂಕ್ಷನ್ ಇದನ್ನ ಬಂದೆ ಡಿಸ್ಕೌಂಟ್ ಪೂರ ಮತ್ತೆ ಯಾನ ಒಂದು ಫಂಕ್ಷನ್ ದಿಯೋಡ ಅಂದು ಏರ್ ರಂಜಿತ ಗೌಡ ಬೇಗೌಡ ಮದ್ನ ಸ್ಟಾರ್ಟಿಂಗ್ ಪಾರ್ಟಿ ಏರು veg veg and non veg veg ಮಾತ್ರ ಪ್ಯೂರ್ ವೆಜ್ ಮೋನೆನಾ ವೆಜ್ಗೆ ಪ್ಯೂರ್ ಬುಲ್ಲ ವಚ್ಚಾ ಬ್ಲಾಕ್ ವಚ್ಚಾ ಹಿಂಗ ಬೈಜನ ಅಲ್ತು ಈತ ದೂರ ಬೈಜನ ರಾಯ್ದು ಬೈದೆ ಹಾ ರಾಯ್ದು ರಾವಂದು ಬರ್ರೆ ಇಂಕದನ್ ರೆಕ್ಕೆಂಡ ಒಂಜೊಂಜಿ ವೆರೈಟಿ ಬೇತೆ ಬೇತೆ ಉಂಟು ವಾಟರ್ ಮೆಲನ್ ಎನ್ನ ಆರ ಮಾತಲ್ಲ ಎಟ್ಟಿ ಸ್ಕ್ರಿಪ್ಟೆಡ್ ಅಂದುಲ hot coffee with hottest ಬರಲಿ ಬಾಯ್ತಿದೆ ಬಾಯ್ತಿದೆ ಏತ್ ಬಂಗ ಬೋರ್ವೇರು ತೂಲೆ ಒಂಜಿ ಫೋಟೋ ಬೂಮ್ರಿಂಗ್ ಮಾತಾ ಜ್ಯೂಸ್ ತೆತ್ತವರ್ನೆಕ್ thank you welcome ಐಟ್ ಬುರದ ಆಲೈಚಿ ಅಬುರದ ಆಲೈಚಿ ಇಲ್ಲ ಮನಸ್ ಮಲ್ಲ ಆರ್ ಬಂಡೆ ಮನಸ್ ಮೈದಾನ ಬ್ಯೂಟಿ ಆತಿ ఒక ಇಲ್ಲ ಬರ್ಪುಜೇರ್ ಬಂಡಿರು ಈಗಿನ ನಮ್ಮ ಸ್ಟುಡಿಯೋ ಪೂರ ತೋಜಾದ್ವ ನಮ್ಮ ಓಲ್ಡ್ ಬೇಲೆ ಮನ್ಪುವ ಅಂತ ಪೂರ ತೋಜಾದ್ವ ಅದಕ್ಕೆ ಟೈಮ್ ಪ್ರಾಬ್ಲಮ್ ಉಂಟು ನೆಕ್ಸ್ಟ್ ಟೈಮ್ ಇದು ಶೂಟ್ ಬರೋಡು ನಮ್ಮ ಲೆಪ್ನಾಗ last time reject ಮಲ್ದೇರಿ ಈ ಸಲ ನೆಕ್ಸ್ಟ್ ಟೈಮ್ ಇರಿ ಲೆಪ್ನಾಗ ಬಲಿ ಇದು ಗಿಫ್ಟ್ ಪೂರ ದೀತ ನಮ್ಮ ಆಲ್ರೆಡಿ ರೆಡಿ ದೀತ ಗಿಫ್ಟ್ ಗೋಸ್ಕರ ಅಂಡ ಬರ್ಪೆ ಗಿಫ್ಟ್ ಗೋಸ್ಕರ ಅಂಡಲ ಬರೋಡು ಒಕ್ಕ ಬತ್ತಿನಾಯ್ಕ thank you ಈ ಇಂಚ ಇಂಚಿ ಬರೋದು ಪ್ಲೇ ಇರಗ ಆಪರ್ಚುನಿಟೀಸ್ ಜಾಸ್ತಿ ದಿಕ್ಕೊಂಡು ಬಕ್ಕ ಪೋಯ್ ದಾದಿ ಅಡ್ವರ್ಟೈಸ್ಮೆಂಟ್ ಕೊರ್ಪುನು 2.5 ಲಕ್ಷ ದೈತೆ ಕೂಡ ಜಿಡಿ ಅಂದ ಐವ ಹೆಂಗ್ ಕೊರ್ಲೆ ಐವ ಯಾವಿ ಐವ ಸಾರ 2.5 ಲಕ್ಷ ಪೂರ ಈವೆಂಟ್ ಕಾಸ್ ಕೂಡ ಎಂಡಕ್ಕೆ ಜ್ಯೂಸ್ the ಕಾಸ್ಲಂ ಬೇರೆ ಕೊರ್ನಿ ಪಾಪ ಮೇರ್ ನಮ್ಮ ಬೇಬಿ ಬೇಬಿ ನಮ್ಮ ಈರ್ ಏರೇನ್ ಬನ್ನಿ ನಿಂಗೆ ಗೊತ್ತಾಯ್ಜಿ ಬೇರೆ ಆರ್ನ ಗೊತ್ತುಂಡು ಒಂಜಿ ಜ್ಯೂಸ್ ಅಂದು ಜ್ಯೂಸ್ ನಮ್ಮ ಮಾತ ಜ್ಯೂಸ್ ಬರ್ನಿ ಅವೆ ಜ್ಯೂಸ್ ಕೋರ್ಂಡ ಹಾಲಿತ್ತಿನ ಎಡ್ಡೆ ಅಪ್ಪನ ಒಂಜಿ ಮನಸ್ಸು ಕೋರ್ಂಡ ಎಡ್ಡೆತ್ತಿನ ಹಾಳಾವೆ ಡೈಲಾಗ್ ಪ್ರಕಟ ಮೇರ್ನ ಬಕ್ಕ ಮೇರು ಈರೆನ್ನಲೆ ಎಂಕ್ಲೆಗ್ ಒಂಜಿ ಇಲ್ಲಡೆ ಧರ್ಮಗ್ ಚಾ ಕಾಫಿ ಬರೋಲಿ ಅತ್ತನ ಎಂಕ್ಲೆಗ್ ಒಂಜಿ ನೆಸ್ಕೆಫೆ ಬರೋ ಅಂತ ನಂಗೆ 10 ರೂಪಾಯಿ 15 ರೂಪಾಯಿ ಕಾಫಿ ಹಾಕೊಂಡು ಈ ಜನ 50 ರೂಪಾಯಿದ ಕಾಫಿ ಬರ್ತೀನಿ ಅಂಚನೆ ಬೇರೆ ಎನ್ನಲೆ ಒಂಜಿ ಕಾಫಿಯೇ 50 ರೂಪಾಯಿದ ಪರೋಡ ಒಣಸ್ಪುರ ಮೇರ್ನ ಇಂಚ ಅವು ಈರ್ ಕಾಸು ಕೊರ್ಪರ್ ನಾ ರಾತೇತ ಬರ್ನಿ ಆರ್ಡರ್ ಲ ಮನ್ಪುನಿ ಅಂಡ ಡಿಂಕಿಡ ಇಂದ ಪೂರಾ ಸೀಟ್ ಬಾರ್ದು ಎಂಕ್ಲೆಗ್ ಡಿಂಕಿಡ ತೂನಾಗ ನೆನಪು ಕೃಷ್ಣರಾಜ ಬ್ರ್ಯಾಂಡ್ ಅಂಬಾಸಿಡರ್ ಒಗಿತ ಕೂಡ ಮಾತಾಗಿಡು ದಯಮಾಡಿ ಗಾಡಿದ ಪಾರ್ಟಿ ಬರ್ಚ ಗಾಡಿದ ಪಾರ್ಟಿ ಟೆಂಪ ಈ ಗಾಡಿ ತೋಜಗನ ಟೆಂಪ ರಡ್ಡು ಬ್ಲಾಕ್ ಬೋಡ ಒಂಜಿ ಬ್ಲಾಕ್ ಯಾವ ರಡ್ಡು ಬ್ಲಾಕ್ ರಡ್ಡು ಗಾಡಿ ತೋಜಗ ಬಲೆ ಹಂಡಲ್ ಟೆಂಪಲ್ ಇದೆ ಎಸ್ ಅಂದು ಇತ್ತೇನೆ 2 ಲಕ್ಷದ ಒಂಜಿ 50,000 ಕೊರ್ಪೆ ಬಂತೀರ್ ಇಲ್ಲ ಪೂರ ಸ್ಕ್ರಿಪ್ಟೆಡ್ ನಾಂದು ಉಂಡು ನಮ್ಮ ಕೃಷ್ಣರಾಜನ ಹೊಸತ್ತು ನಮ್ಮ ಯೂಟ್ಯೂಬ್ the ಕಾಸು ಅವತ್ತಿ ನಮ್ಮ ಯೂಟ್ಯೂಬ್ ಲಾಸ್ಟ್ ಅಂಚೆ ಯಾನ್ಲ ಪನ್ಪೆಂದು ಮಾತು ಎನ್ನ ನಿಂದು ಒಂಜಿ ಸತ್ಯಾನಂದು ಈರ್ನ ಯೂಟ್ಯೂಬ್ ದ ಕಾಸು ಆರ್ದೆತ್ತಿನ 2,26,000 2 lakh ಅರೆ ಒಂಜಿ ದಿನ ಟಾಪ್ ಜೆ 2 ಲಕ್ಷ ಈ ಕಡೆ ಒಂಜಿ ಅಂದು ಒಂಜಿ ಪಾತೆರಡು ನೆತ್ತ ಪಾರ್ಟಿ ಇಜ್ಜ ಇರಿಗೆ ಕೊಡ್ತಿದ್ದೀರಾ ಅಂದದ್ದ. Nice meeting you. Bye. ದಾದಾ ಜ್ಯೂಸ್ ತೆಗೆದುಕೊರ್ನೆ ಮಸ್ತ್ ಮಸ್ತ್ ಇಲ್ಲ ಬನ್ನಿ ಇಜ್ಜಿ ಯಾನೆ ಕಡ್ರ ಬಂಡೆ ದರ್ಸರ್ತಿ ಅನ್ಬಿಜಿ ಒಂಜೆ ಜ್ಯೂಸ್ ತೆಗೆದುಕೊರ್ತಿ. ಈ ಗಾಡಿನ ಮೇಲೆ ಇಲ್ಲ ಕೊಡೆ ಹೊಸತ್ತು ಗಾಡಿ ಹೋಗದಿನಿ ಅವು ಬೋಡ ಯಾನು ಟೆಂಪೋ ಅಂದು ಹೋಯ್ದಿಂದೆ. ಅಂದು ಟೆಂಪೋ ನೇರಂಡು ಭಾರತ್ ಮಾಲಕ್ ಪಿಕ್ಚರ್ ತಯಾರ ನಿಖಿಲ್ ಕನವರ್ ಬಸ್ ಬತ್ತೆ is road ಸೀದಾ ಬಸ್ ಉಂಟು ಯಾನಲ್ಪ ಮಸಾಲೆ ದೋಸೆ ಎಲ್ಲ ಐಸ್ ಕ್ರೀಮ್ ಎಲ್ಲ ತಿಂದು ಬರ್ತೀನಿ ಹೋಟೆಲ್ ಇತ್ತೆ ರೀಚ್ ಆಯ ಹಿಂಗೆ ಸಾಕಾದ ಪೋಂಡು 5 ಗಂಟೆ ಅವನು ಬತ್ತ ನಾನು ಏಪ ಪೋತೆ ಕಾಂಡೆ ಪೋತೆ ಎನ್ಮ ಗಂಟೆ ಎನ್ಮರೆಕ್ ಪೋತೆ ಈತು ಪೊರ್ತಾನು ಮೂವಿ ಪೂರ ಎಡ್ಡೆತ್ತೇನೆ ಅಂತೂ ಬತ್ತೆ ಬನ್ನ ಒಂಜಿ ಜ್ಯೂಸ್ ತೇತ ಮತ್ತೆ ಒಂದು ಏನು ಫಸ್ಟ್ ಟೈಮ್ ಬರ್ತೀನಿ ಏನು ಬರ್ತಿದ್ದೀನಿ 30 ರೂಪಾಯಿನ ಈತು ಮಾಡ್ಲಿಕ್ಕೆ ಐದು ಕೋಕೋ ಕೋಲಾ 20 ರೂಪಾಯಿದ ತಿಕ್ಕಿದ್ದೇನೆ.